ಜಾತ್ರೆ ಟೈಮ್ಡು ನಾಗಾಗ ಒಂಜಿ ತಂಬಿಲ ಮಲ್ಪುನ ಕ್ರಮ ಎಂಕಲ್ನವಲು ಪಂಡ ಎಂಕಲ್ನ ಒಂದು ನಾಗನ ಮೂಲ ಬನ್ನು ತಡೆ ಪೋಂದುಲ್ಲ ಅವಳು ನಾಗ ತಂಬಿಲ ಅದು ಬೊಕ್ಕ ಬಾಕಿ ಮಾರು ಕಂಡರ್ಲ ಒಂಜಿ ನಾಗ ಬನ್ನೊಂಡು ಅವಲ್ಲ ತಂಬಿಲ ಮಲ್ಪರೆ ಉಂಡು ಒಂದಿತ್ತೆ ಮೂಲ ಬನ್ನಟ್ಟು ಮಲ್ತೊಂದುಲ್ಲ ಇನ್ನು ನಾಗ ತಂಬಿಲ ಬಂಡ ನಮ್ಮ ಐತೆ ಕಣ್ಣಿಗೆ ತೋಜಿನ ದೇವರು ಬಂಡ ನಾಗಿಂದೆ ಅನ್ಪೇರು ಒಬ್ಬ ಒಂಜಿ ದೋಷ ಒಂಚಿನ ಇತ್ತಲ್ಲ ನಂಗೆ ದೇವರು ನಾಗನ ರೂಪಡು ಪ್ರತ್ಯಕ್ಷ ಆಪೇರು ಅಂಚ ನಾಗಾಗೊಂಜಿ ನಮ್ಮ ತುಳುನಾಡಂತೂ ಭಾರಿ ಮಲ್ಲ ಪ್ರಾಶಸ್ತ್ಯ ಉಂಡು ಪನೊಲಿ ಅಂಚಂದು ಫಸ್ಟ್ಗೆ ನಾಗಾಗ ತಂಬಿಲ ಬಂಡ ಬುಂಡದ ಅಭಿಷೇಕ ಬೊಕ್ಕ ನೀಟ್ ಬೊಕ್ಕ ಪೇರಡು ಬೊಕ್ಕ ದೊಡ್ಡನೆ ಪ್ರತಿಯೊಂದು ಸಕ್ಕರೆ ಪಡುವೆರು ಬೊಕ್ಕ ಮಂಜಲ್ ಪೂರ ಪೂಜೆದು ಪೂರ ಮಲ್ಪೇರು ಬೊಕ್ಕ ಲಾಸ್ಟ್ಗೆ ಅವೇನು ಸಿಂಗಾರ ಮಲ್ಪೇರು ಬೊಕ್ಕ ಲಾಸ್ಟ್ಗೆ ಪೂರ ದೆತ್ತದಲ್ಲ ಏನು ಕ್ಲೀನ್ ಮಲ್ತದು ಮಲ್ಪೇರು ಅಂಚ ಇತ್ತಂದ್ರೆ ಪೇರದ ಅಭಿಷೇಕ ಒಂದುಂಡು ಬೊಂಡದಂತ ಹಂಡು ನೆಕ್ಸ್ಟ್ ಸಕ್ಕರೆ ಪೂರ ಪೂಜೆರು ಅವು ಸಾಧಾರಣ ತುಳುನಾಡದಾಗ್ಲಿಗೆ ನಾಗಾಗ ತಂಬಿಲ ಮಲ್ಪನ ಇಂಚಂದು ಗೊತ್ತುಂಡು ಪ್ರತಿಯೊರಿಯನ ಇಲ್ಲಡ್ಲ ಉಪ್ಪುಂಡು ಇಜ್ಜಿಂದ ಇತ್ತಂಡ ಒಂಜಿ ಮೂಲೋಡನ್ಲ ಉಪ್ಪುಂಡು ಅಂಚ ಪ್ರತಿಯೊರಿಯಲ ಈ ನಾಗರ ಪಂಚಮಿ ದಪಗ ಅಂತ ಪೋದು ಬರ್ಪೇರು ನಮ್ಮಲ್ಪ ನಾಗರ ಪಂಚಮಿ ಬೊಕ್ಕ ನೆತ್ತಪಗ ದೇವರನ ಜಾತ್ರೆ ಟೈಮ್ ಪೂರ ಎಂಕುಲು ನಾಗಾಗ ತಂಬಿಲ ಮಲ್ಪುವ ನಾಗಾಗ್ಲ ನಮ್ಮ ಭೂಮಿಗ್ಲ ಬಾರಿ ಕೈತಲ್ದ ಸಂಬಂಧಗೆ ನಮ್ಮ ಭೂಮಿನ ದೆರ್ತು ತುಂಬುದು ಆದಿಶೇಷ ನೆನಪೇರು ಪಂಡ ಈ ವಿಷ್ಣುನ ಹಾಸಿಗೆ ಅಂಚ ಆದಿಶೇಷನೇ ನಮ್ಮ ಭೂಮಿನ ತುಂಬೊಂದುಲ್ಲ ಅಂಚ ಆದಿಶೇಷ ನಮ್ಮ ಕೋಪ ಬರ್ಪಾಯರ ಬಲ್ಲಿಂದಲ ಪನ್ಪೇರು ಆದಿಶೇಷಗೆ ನಮ್ಮ ಇತ್ತ ತಂಬಿಲ ಎಂಚ ಮಲ್ಪುನ ಅಂತ ತೂವೊಂದು ವರ್ಕ್ ಮಾತ ಅಭಿಷೇಕ ಹಿಡಿದ ಬೊಕ್ಕ ದೇವರಿಗೆ ಪೋದು ಪ್ರತಿಯದು ಸಿಂಗಾರ ಮಲ್ಪೇರು ನಾಗಾಗ ವಿಶೇಷವಾದ ಪಿಂಗಾರ ಬಂಡ ಬಾರಿ ಮುಖ್ಯದಲ್ಲಿ ಪಿಂಗಾರಡೆ ಜಾಸ್ತಿ ಮಲ್ಪೇರು ಅಂಚನೆ ಅವಳು ನಮ್ಮ ಮೂಲ ನಾಗ ಬಂತವಳು ಕೊಡಮಣಿ ತಾಯಿ ಕಟ್ಟೆ ಎಲ್ಲ ಉಂಡು ಮೂಲ ಕೊಡಮಣಿ ತಾಯಿ ಬಂಡ ಕಟ್ಟೆ ಮುಲ್ಪ ಕೊಡಮಣಿ ತಾಯಿ ಮುಲ್ಪನೆ ಫಸ್ಟ್ ಇತ್ತು ಅನ್ಪೇರು ಅಂಚ ಅಡೆಗ್ಲೊಂಜಿ ದೀಪದ ಎರಡು ಆಣಿ ಅಂಚ ಆಚಾರ ದಿವೊಂದುಲ್ಲೆ ರೆಡಿ ಪೋದು
ದೊತ್ತಲೆ ಬಾಕಿ ಮಾರು ಕಂಡೋಡು ಪುಂದೆನೆಯನ್ನು ತೊಯ್ಪದಿತ್ತೆ ಈ ನಾಗಮನೋಡು ಪಂಡ ಅಮ್ಮ ಎತ್ತ ಕುಂಟಲ್ದ ಮರ ಏಕೆ ಬಗ್ಗದುಂಡು ಅಂತಲಿ ನೆರೆಲಾದು ಕೊರ್ತನು ಏನೆತ್ತ ಸರ್ತಿ ಬಿಟ್ಟು ಪಾಡ್ದೆ ಅಂಚ ಅವಲ್ಲ ಇನಿ ನಾಗ ತಂಬಿಲ ಪಂಡ ರಡ್ಡು ಬಣ್ಣ ಇತ್ತಿನ ರಡ್ಡು ಕಡೆಕ್ಲ ನಾಗ ತಂಬಿಲ ಮಲ್ಪ ಅಂಕಲು ಜಾತ್ರೆ ಟೈಮ್ಡಂತೂ ಆಪಿನ ಬೊಕ್ಕ ನಾಗರ ಪಂಚಮಿ ದಾನಿ ಪಂಡತ್ತೆ ಅಂಚ ಮಲ್ಪದೇನು ಅಂತೆ ತೊಯ್ಪವನಿ ಹಾವುಂತು ಸೇಮ್ ನಾಗ ತಂಬಿಲ ಅಂಚನಿ ಪೇರು ಬುಂಡ ಬೊಕ್ಕ ತುಪ್ಪ ಪೂರ ಪಾಡ್ದು ಮಲ್ಪುನು ಸೇಮ್ ಒಂದು ನಾಗ ತಂಬಿಲ ಕಾಂಡೆ ಬಯ್ಯನಗ ಪಯ್ಯ ಬಂಡ ಕತ್ತಲಿಗೆ ಬಾಕಿ ಮಾರದು ಅವಳು ಕಟ್ಟೆ ಪೂಜೆ ಆಯರುಂಡ ಈಗ ಪಡೋದು ಕಟ್ಟೆ ಪೂಜೆದ ನಿಕ್ ಕಟ್ಟೆಗೆ ಒಂಚೂರು ಕುಕ್ಕುದ ಪೂರ ಕಟ್ಟೊಂದಿಲ್ಲ ಆತೆತ್ತು ಬೊಕ್ಕ ಐಕ್ ಅಂಬಿಲ ಬರ ಅಡಿಪಾರಂಡು ಪಂಡ ದೇವರಿನ ಮೂಲ ಕಟ್ಟೆಡ್ ಬತ್ತು ಕುಲ್ಲದು ಇಂಜಿ ಪೂಜೆ ಅಡಿದ ಬೊಕ್ಕ ಅವಳು ವಸಂತ ಕಟ್ಟೆಂಡ ಇಟ್ಟು ಪೂಜೆ ಅಲ್ಪನು ಅಂಚೆ ಮೂಲ ಅಂಬಿ ಮಲ್ತೊಂದಲ್ಲ ಪಂಡ ಅಂಬಿ ಅಡಿತಂಡ ದೇವರಿಗೆ ಒಂಥರ ಶುದ್ಧ ಅಂದು ಪನ್ಪೇರತ್ತೆ ಅಂಚ ಕುಕ್ಕು ತಪ್ಪು ಪೂರ ಕಟ್ಟದಾಂಡು ನೆಂದು ಸ್ಟೇಜಿ ಪಂಡ 18ನೇ ತಾರೀಕು ವಿಷ್ಣುಮೂರ್ತಿ ನೇಮದಾನಿ ಒಂತೆ ಮಸ್ತ್ ಗ್ಯಾಪ್ ಪುನತ್ತೆ ಐಕೆ ಬಡದೆ ಒಂಜಿ ಯಕ್ಷಗಾನ ಎಲ್ಲ ಇತ್ತು ಮಲ್ಪು ಅಂಚ ಯಕ್ಷಗಾನ ಈ ಮೂಜಿ ನೋಡು ಪಂಡ ಲೋಕಲ್ ಮಕ್ಕಳಿಗೆ ಕೆಲವೇರು ಮಾತ್ರ ಇಟ್ಟು ಯಕ್ಷಗಾನ ನೆಟ್ಟಿತ್ತು ನಗಲೆಲ್ಲರಿಗೆ ಕೆಲವು ಕಲ್ತೊಂದು ಉಪ್ಪು ಮಾತ್ರ ಅಂಚ ಐಕೆ ಮೂಲ ಸ್ಟೇಜಿದ ಸಿದ್ಧತೆ ಅವೊಂದುಂಡು 17ನೇ ತಾರೀಕದ ಬರ ನಿನ್ನ ತೋಯ್ಪ ಒಂದುಲ್ಲೆ 17 ಮದ ಬೊಕ್ಕ ನಿರ್ದಲಿ ನಮ್ಮ ಕೊಡಿನಾಡು ಅನ್ಪನು ಅವಳು ಶಾಮಿಯಾನೆಲ್ಲ ಪಾಡ್ದಾತ್ರ ಒಂದು ಕತ್ತಲೆ ಹಣ್ಣದು ಇತ್ತೆ ನನ್ನ ದೇವರು ಬರ್ತಾರೆ ಕಟ್ಟೆಗೆ ಮತ್ತೆ ಬರೊಂದುಲ್ಲೆದು ಮೂರು ಬತ್ತದ ಒಂಜಿ ಕಟ್ಟೆ ಪೂಜೆ ಬಂಡ ಹಣ್ಣು ಕಾಯಿ ಪೂರ ದೇವ್ರನ್ನೆಲ್ಲ ಬೇಟೆ ಹಾಕ್ಲ ಪೂರ ಹಣ್ಣು ಕಾಯಿ ಇತ್ತಂಡ ಅವನ ಪೂರ ಮಲ್ಪುಂಡು ಹೋಯ್ ಸರ್ತಿ ಮಿನಿಯೇಚರ್ ಪೂರ ಪಾಡ್ತಿತ್ತು ನಾಡು ಅವು ಇಂಚರ ಶಾಕ್ ಹಾಕೊಂಡಂತ ಹೋಗಂತ ಬೇಲದಾಗಲಿ ಅಂತ ಪೋಡಿಗೆ ಅನಿಗೆ ಅವಳು ಮಲ್ತಾರೆ ಪೂರ ಐಕ್ ಪಡೋದು ಸರ್ತಿ ಖಾಲಿ ಟ್ಯೂಬ್ಲೈಟ್ ಮಾತ್ರ ಪಾಡ್ದು ಸ್ವಲ್ಪ ಪೂಜೆ ಆದ ಬೊಕ್ಕ ದೇವಸ್ಥಾನಡು ಪೂರ ಪೂಜೆ ಆಗುಂಡು ಆಯ್ದು ಬೊಕ್ಕ ದೇವರನ್ನ ಮಹಾಪೂಜೆ ಅದು ರಾತ್ರಿ ಪೂಜೆ ಅದು ಬೊಕ್ಕ ಶಯನೋತ್ಸವ ನೆನಪೇರು ಬೊಕ್ಕ ಕಾಂಡಿನೇ ಲಕ್ಕ ಅವನು ಅಂಚ ಮೊದಲು ಪೂಜೆ ಆಂಡ್ ಪ್ರಸಾದ ಕೊರ್ದ ದೇವರು ಪಿದಡಿಯರು ನನ್ನ ದೇವಸ್ಥಾನಡು ಅವಳು ವಸಂತ ಕಟ್ಟೆಡ ಅವಳು ಒಂಜಿ ಪೂಜೆ ಅದು ಬೊಕ್ಕ ಮಹಾಪೂಜೆ ಅದು ದೇವರು ಜಪ್ಪುನು ಅನ್ಪಿರು ಇನ್ನು ಶಯನೋತ್ಸವ ಅನ್ಪುನು ಬಲೆ ಅವೆಲ್ಲ ತೂದು ಬರ್ಕ ಸ್ವಲ್ಪ ಇತ್ತೆ ಪೂಜೆ ಒಂದುಂಡು